ಹಾಯ್ ಹಲೋ ನಮಸ್ಕಾರ ಮಾತರಿಗ್ಲಾ ವೆಲ್ಕಮ್ ಟು ಮೈ ಚಾನೆಲ್ ಜೀವಿತಾ ಬಿರ್ವಾಸ್ತು ಟಾಕ್ಸ್ ಇನ್ನಿತ ವ್ಲಾಗ್ ದಾದಾಪನ್ ಮಾತಾಡಿದ ತಮ್ಮನೇಲಿ ತುದ್ ಗೊತ್ತಾದೀಪು ಏನ ಪಂಡ ಎನ್ನ ಮೂಜಿನ ಡ್ರಾಮಾ ಒಂದು ಇನ್ನಿತ ನಮ್ಮನೆ ಕುತ್ತಾರಡು MOM ದಕ್ಕಲ್ನ 55ನೇ ವಾರ್ಷಿಕೋತ್ಸವದ ಲೆಕ್ಕಡು ಎಂಕ್ ಫಸ್ಟ್ ಟೈಮ್ ಗೆಸ್ಟ್ ಆರ್ಟಿಸ್ಟ್ ಅದು ಆಪರ್ಚುನಿಟಿ ಕೊಡ್ದಿತ್ತಾರೆ ಆಸ್ ಅ ಹೀರೋಯಿನ್ ಅದು ದಾಲವುಂಡ ಪನ್ಪುನಂಚಿನ ನಾಟಕಡು ಸೆಕೆಂಡ್ ಟೈಮ್ ಪವನ ಕಲಾವಿದರು ಕುಡ್ಲ ಟೀಮ್ ಹಿಡಿದು ಬಂದು ಫಸ್ಟ್ ಟೈಮ್ ಏನು ಮಂತನ ರಿಕ್ಷಾ ಡ್ರೈವರ್ ನಾಟಕ ಇಟ್ಲ ಹೀರೋಯಿನ್ ಅದು ಈ ಸರಿ ಪೋಯಿನ ವರ್ಷ ಎಂಕ್ ಫಸ್ಟ್ ದಾದ ಆಪರ್ಚುನಿಟಿ ಕೊಡ್ದಿತ್ತಾರೆ ಮುನ್ನೂರು ಯುವಕ ಮಂಡಲದಕ್ಕಲ ಅಕ್ಕಲನೆ 50 ಆಜಿನ ವರ್ಷದ ಲೆಕ್ಕಡು ಈ ಸರಿ ಮದಿಮೆದಿಲು ಪನ್ಪುನಂಚಿನ ನಾಟಕಗ ಯಾನುಲ್ಲ ಹೀರೋಯಿನ್ ಅದು ಸೊ ಬ್ಯಾಕ್ ಟು ಬ್ಯಾಕ್ ಮೂಜಿ ನಾಟಕ ಮಸ್ತ್ ಖುಷಿ ಆವೊಂದುಂಡು ಪ್ರಿಪೇರ್ ಆತ ಆಲ್ಮೋಸ್ಟ್ ಪೋಡಿಗೆ ಉಂಡು ಮನಸ್ಸದ ಪಂಡ ಉಪ್ಪುಂಡದ ಸ್ಟೇಜ್ ಫಿಯರ್ ಬಂದಂದ ಹೋಸ್ಟಿಂಗ್ ಬೇತೆ ಡ್ರಾಮಾನೇ ಬೇತೆ ಫುಲ್ ರೆಡಿ ಆದಾದನು ಏತ್ ಕ್ಯಾಪ್ಚರ್ ಮನ್ಪೇರ ಹಾಕೊಂಡು ಆತ ಕ್ಯಾಪ್ಚರ್ ಮಾಡ್ರೆ ಟ್ರೈ ಮನ್ಪೆ ಮೇಕಪ್ ಸೆಟ್ಸ್ ಆಯ್ ಬೊಕ್ಕ ಕಾಸ್ಟ್ಯೂಮ್ಸ್ ಎಂಕೆ ಎನ್ಮ ಕಾಸ್ಟ್ಯೂಮ್ ಬೋರ್ಡು ಅವನ್ ಮಾತ ಪತ್ತೊಂದು ರೆಡಿ ಆತ ಯಾನು ಎನ್ಮ ದೀತೆನ ಒಂಜಿ 2 3 4 5 ಆಜಿ ಆಜಿ ಒಕ್ಕರ ಡ್ಯಾನ್ಸಿಂಚಿ ರಿಪೀಟ್ ಮನ್ಪೊಲಿ ಮಲ್ಲದು ನೋ ಪ್ರಾಬ್ಲಮ್ ಬೊಕ ಇತ್ತ ಏನು ಪಾಡ್ನ ಔಟ್ಫಿಟ್ ದಾದ ಉಂಡು ತೋಲೆ ಇಂದು ಎಂಕ್ ನಮ್ಮನೆ ಸಬ್ಸ್ಕ್ರೈಬರ್ ಶ್ರಾವ್ಯ ಪನ್ಪುನರ್ನ ಮ್ಯಾರೇಜ್ ಇತ್ತಲು ಅರೆನ್ ಮದ್ಮ್ಯಾಪುನರ್ನ ಕಣ್ಣನಿ ದಾದೋಲೇರು ಅರ್ನೆಕ್ ಹೋಸ್ಟಿಂಗ್ ಏನ ರೆಫರ್ ಮಂತಿತ್ತೇರು ಅಕ್ಕಲಿ ಟೋಕನ್ ಆಫ್ ಗ್ರಾಟಿಟ್ಯೂಡ್ ಆದ ಎಂಕ್ ಕೊರ್ನಂಚಿನ ಗಿಫ್ಟ್ ಒಂದು ಮಸ್ತ್ ಶೋಕುನ್ ಡ್ರೆಸ್ ಅಂಚನೆ ಯಾನಿತ್ತ ಪತ್ತೊಂದು ನಂಚಿನ ಬ್ಯಾಗ್ ದಾದ ಉಂಡು ತೋಲೆ ಇಂದುಲ ಕೊಡೆ ತುಂಬ ಕೊಂಚ ಹೋಸ್ಟಿಂಗ್ ಇತ್ತಿನ ಅಕ್ಕಲ್ ಕೊರ್ನಂಚಿನ ಗಿಫ್ಟ್ ಇಂಕ ಖುಷಿ ಆಪುಂಡು ಆತೊಂಜಿ ಮೋಕೆ ತೋಜ್ಪಾನಗ ಎಸ್ ಇತ್ತ ಪಿದಾರ್ಥ ಆತನ ಅಣ್ಣಲೆತ್ತ ಪೋಯರ ಪಂದು ರಿಕ್ಷಾ ಟ್ರೈ ಮಂತ್ ಎಂಕ್ ಕಾಲ್ ತಿಕ್ಕಿಜಿ ನೆಟ್ವರ್ಕ್ ತಿಕ್ಕೊಂಡು ಜನ ಸೊ ಅಣ್ಣ ಬರ್ಪೆ ಪಂದು ಪಂಡೆ ವಿಜ್ಜು ಅಣ್ಣೆ ಇತ್ತ ಅಡೆ ಪೋದು ಅಲ್ಪ ಗ್ರೀನ್ ರೂಮ್ ಎಂಚ ಮಾತ ಮೇಕಪ್ ಸಾಪುಂಡು ಏತು ಹರಿಬರಿ ಟಿಪ್ಪು ಎಂಕದ ಪೋಕ ಏತು ಮಾತ ಕ್ಯಾಪ್ಚರ್ ಮನ್ಪೆರ ಆಪ್ನ ಆತ್ ಕ್ಯಾಪ್ಚರ್ ಮನ್ಪೆ ನಾಟಕದ ಲೈವ್ ಉಂಡು ಮೇ ಬಿ ಇಜ್ಜಿಂಡ ಯಾನ್ ವಿಡಿಯೋ ಮನ್ಪೆರ ಪನ್ಪೆ ಸೊ ಎಸ್ ನಮ್ಮ ಪೋಯ್ ಬಲೆ ಸೊ ಗೈಸ್ ನಮ್ಮ ಇತ್ತ ಗ್ರೀನ್ ರೂಮಿಗೆ ಬೈದ ಈ ಬಿಟ್ಟೆ ನಮ್ಮ ಅಮ್ಮ ರೆಡಿ ಆಗೋಲ್ಲೇ ರೀಮೇಟ್ ಕಿಸನ್ ಅಮ್ಮ ಅಂಚನೆ ಮುಲ್ಪ ಮಾತ ಆರ್ಟಿಸ್ಟ್ ನಗಲುಲ್ಲೇರು ಮೇಕಪ್ ಮುಲ್ಪ ರೆಡಿ ಆಗ್ತದೆ ಎಂಗ್ಲ ಡೆನಿಶ್ ಉಲ್ಲೇರು ಐಫೋನ್ ಮೈಕ್ ಬೋರ್ಡ್ ಬಂದಿச்சு ಒಂದು ಎಂಗ್ಲ ಡೆನಿಶ್ ಒಂದು ಪೋನೆ ಸರಿದಾ ಈಗ ನೆನಪುಂಡು ಗೈಸ್ ಇತ್ತ ಎಂಕಲ್ ಒಂಜಿ ಗ್ರೀನ್ ರೂಮ್ದು ಲೆವೆಲ್ಲ ಕೊಳ್ಳೆ ಡ್ರೆಸ್ ಅನ್ಕೊಂಡ ರೂಮ್ ಇತ್ತ ಎನ್ನಟ್ಟಿಗೆ ಎಂತ ತೋರಿಸಿಲ್ಲ ಇತ್ತ ಎನ್ನಟ್ಟಿಗೆ ಇರ್ಲಿಲ್ಲ ಗೊತ್ತು ನೀ ಗ್ರೀನ್ ರೂಮ್ ಲೈ ಮೊಕ್ಕಲು ಅರ್ಜನ ತೂದಿಪ್ಪಾರು ಮೊಲ್ಲು ಕ್ಯಾಟ್ರಿಂಗ್ ಮನಗ ಬರ್ಪಲ್ ಮೋಲ್ ಬಾರಿ ಅಪರೂಪದ ಅಲ್ಲಿ ಯಾನ್ ಅಪರೂಪ ಆತ ಅಡೆ ಪೋಪು ನಂಚ ಅದು ಮೋಲಿನಿ ಬತ್ತಲು ಕೇಳಿಗೆ 10th ರಿಸಲ್ಟ್ ಕೇಳಿಗೆ ಸೊ ಗೈಸ್ ಮುಲ್ ತುಲೆ ಡ್ರೆಸ್ ಮಾತ ಮುಲ್ ರಾಶಿ ಪಾರ್ದಿದ್ದೆ ಪಾಡುನ ಮಾತ ಅಂಚನೆ ಕೊಡಿಗೆ ಅವನುಂಡು ಮೇಯ್ನ್ ಅದು ಡೈಲಾಗ್ ಮಿಸ್ ಆಂಡ ಮರ್ಯಾದೆ ಒಬ್ಬರು ಮೇಕಪ್ ಕುಲ್ಲೇರುಂಡಾರ ಅವಾಗ ಮೊಕ್ಕಳು ಬೊಕ್ಕ ಬರ್ಪೇರು ಮೊಬೈಲ್ ಕೊನೆರೆ ತುಕ ಆಂಡ ಮೊಕ್ಕಳು ಕ್ಯಾಪ್ಚರ್ ಮಂತಿನ ಮಾತ್ರ ನಿಕ್ಲೇದಿ ಎಲ್ಲ ನಾಟಕದ ವಿಡಿಯೋ ತೆಗೆದ ತಿಕ್ಕುನು ಮೊಕ್ಕಳು ಮಂತಿಜಿಂಡ ಇಜ್ಜಿ ಸೊ ಗೈಸ್ ಡ್ರೆಸ್ ಫಸ್ಟ್ ಕಾಸ್ಟ್ಯೂಮ್ ಮಾಡಿ ರೆಡಿ ಆದಾದ್ರೆ ಕೈಟ್ ಒಂದು ಎಣ್ಣೆ ಜೀರ ಅಂಚನೆ ಚೂರಿ ಚಿತ್ರಕಲೆ ನಮ್ಮ ನಾಟಕದ ಸೌಂಡ್ ಸ್ಟಾರ್ ಜ್ಞಾನೇಶ್ ನಮ್ಮೊಟ್ಟಿಗೆ ಏರುಲೇರು ಬಂದಿದ್ದ ನಮ್ಮನ ನಾಟಕದ ಪವನ ಕಲಾವಿದರು ಕುಡ್ಲಾಂಚನೆ ಇನ್ನಿತ ನಾಟಕಕ್ಕೆ ಮ್ಯೂಸಿಕ್ ಪಾಠ ಬೈತಾರೆ ನಮ್ಮ ಜ್ಞಾನೇಶ್ ಮಂಜೇಶ್ವರ ಮುಲ್ಪೋಲೇರು ಸೊ ಮುಲ್ಪೋಲೇರ್ತದೆ ಹಾಯ್ ಪಡೆ ಮಾತಾಡ ದೂದಿಪ್ಪರು ಒಲ್ಪ ಪಟ್ಟ ನಮ್ಮಟ್ಟಿಗೆ ಬರೀತೇಳಿ ಪಾಡಿದಟ್ಟು ದೂತ ಸ್ಕ್ರೀನಿಗೆ ನಾನು ನಿಕ್ಲ ದೂದಿಪ್ಪರ ಹೋಗಾನೆ ನಾನು ಕುಂಟಿದ್ದು ನಾನು ನಮ್ಗೆ ಮ್ಯೂಸಿಕ್ ಪಾರ್ಟಿ ಬಂದಾಗ ಲಾಸ್ಟ್ ಒಂಚೂರು ಬುದ್ಧಿ ಮ್ಯೂಸಿಕ್ ಪಾರ್ಟಿ ಬಂದು ರಿಕ್ವೆಸ್ಟ್ ಬಂದದ್ದು ಲೆಫ್ಟ್ ಬಾಟಮ್ ಆಫ್ ಮೈ ಹಾರ್ಟ್ ಲೊಕೇಶನ್ ನಮ್ಮೊಟ್ಟಿಗೆ ಒಂಜಿ ನಾನೊಂಜಿ ಕಲಾವಿದರು ಆರು ಜೋರ್ ಮಾಡೋಡ ಅಂಚನೆ ನಮ್ಮೊಟ್ಟಿಗೆ ಒಂಜಿ ಕಲಾವಿದರು ಆರು ಇಂಚ ಮಂಡತಿ ಈಗ ಬಲ್ಲೆ ತೋಚ್ಪಾಯಿ ಒಂದು ಕಿಶನ್ ಮಂಗಲ್ ದೇವಿ ಬೇರೆ ಆನಾದ್ ಇತ್ತ ಪೊನ್ನನ ವೇಷ ಪಾಡೊಂದು ಏತು ಪೊರ್ಲು ಏತು ಪೊರ್ಲು
ಯಾಪಲ ಕಾಮಿಡಿ ಮನ್ಪುಡು ಇನ್ನು ಈ ಸೀರಿಯಸ್ ರೋಲು ಅದು ತುಂಬಲ ಸೀರಿಯಸ್ ರೋಲ್ ಮಂತ ನಿಂತೀನಿ ಪಾಪನ ಸೆರಂಗ್ ಜಾರು ನಮಗೊಂಜಿ ಪೊಸ ತಾರು ಸೀರಿಯಸ್ ಅಂದ ನಮ್ಮ ಕಾಮಿಡಿ ಸೆರಂಗಿ ಜಾರು ನಮಗೆ సెరంగికి పిండి పాడు నెట్టు ಇವ್ರು ಇಂಚೆನೆ ಮೇಕಪ್ ಮಲ್ಪುನ ತಪ್ಪಲೆ ರಟ್ಟಿ ಈ ರೀತಿ ಏರುಂದು ಏನಮ್ಮ ಇನ್ನು ಅಮ್ಮನ ರೋಲ್ ಮಂತಂದು ಅವ ತಪ್ಪದ ಹೌದಾನೆ ಅಮ್ಮರ್ದು ಎಳ್ಯ ಪ್ರಾಯ ಪೊಪ್ಪಾಯಿನಿ ಹೀರೆ ಬೋಲೆಂಕಿಲ್ಲ ಹೀರೋ ಕಂಬಿಲರು ಲೋಕೇಶ್ ಕುಲಾಲ್ ಪಂಡಿತ್ ಅವರು ಇವರು ನಾಟಕದ ಕ್ಷೇತ್ರದಲ್ಲಿ ಹಲವಾರು ಇದು ಇದು ಪಡೆದಿದ್ದಾರೆ ಬಹುಮಾನ ಪಡೆದಿದ್ದಾರೆ ಇವರಿಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ಪದ್ಯ ಪಾಡಲು ಪಾತೆಲೆ MC ಎನ್ನ ಸೋಡಾ ನೀರು ಅವು ನಾವು ಒರ್ಜಿ ನಾವು ದೀಲ ಕ್ರಿಕೆಟ್ ಚೈತುಲೆ ಗೈಸ್ ಚೈ ನಾನು ಝೀರೋ ರೆಡಿ ಆಗೋದಿಲ್ಲ ಲಿಪ್ಸ್ಟಿಕ್ ಮಾಡೋದಿಲ್ಲ ಮೇಲೆ ರೆಡಿ ಆಗ್ತೀರಿ ಶಾಂತ ಮೂಜಿನ ನಾಟಕದ ಈ ಮೂಜಿನ ನಾಟಕದ ಶೋಕಾತ್ ಮೇಕಪ್ ಅಂಡ್ ಇನ್ನಿತರೆ ಮಸ್ತ್ ಶೋಕಾತ್ ಆನೆ ಒಂಜಿ ಕುಡುಂಜಿ ನಾಟಕ ಡೌನ್ಲೋಡ್ ಮೇಲ್ ಗೈಸ್ ಮೇಕಪ್ ಮಾಡಿ ಡೌನ್ಲೋಡ್ ಜೋಕರ್ ಅಂಚನೆ ಮುಲ್ಪ ನಮ್ಮ ಹೀರೋಲೇರಿ ಮೂಲಂಜಿ ಬೊಟ್ಟಿ ಇಲ್ಲಲ್ಲ ನಮ್ಮ ಬೊಟ್ಟಿ ಇಂದು ಬೊಟ್ಟಿ ಆಯ್ತ ದಾದ ಬಂದ್ಬಿಟ್ಟು ನಮ್ಮ ಏ ಬೊಟ್ಟಿ ಏ ಅಂಚೊಂಜಿ ಪಡೆದೆ ಪೆನ್ನಲ್ಲ ಇತ್ತೆ ಅದೆಪ್ಪೆರ ಬುಜಿ ಮೂಲ ಬೊಟ್ಟಿ ಇಲ್ಲ ಅಲ್ಲ ನಮ್ಮ ನಾಟಕದ ಬೊಟ್ಟಿ ಇವಾಗ ಮೂಲ ಜೀವಿತ ಉಂಟು ಮನೆ ಉಂಟು ಏನು ಸ್ಟೋರೇಜ್ ಫುಲ್ ಮಾಡ್ತೀವಿ ಸತ್ಯ ಸಾರಿ ಶೀಘ್ರ ಸರ್ ಬರ್ತೀರಿ ರೈಟ್ರಾರು ಜನ ಮೂಲಲ್ಲಿ ನಮ್ಮೊಟ್ಟಿಗೆ ದಿನಕರ್ ಭಂಡಾರಿ ನಮ್ಮ ರೈಟರ್ ಮತ್ಮದಿಲ್ಲದ
ಬೆಚ್ಚನೆ ಇಡಬಾರ್ದು ಹತ್ತು ಕೊದ್ದಿನ ಬೆಚ್ಚನೆ ಏನು ಆಫ್ ಮಂದಿ ಪತೆ ಐಂದು ಇದು ಮುಚ್ಚಿದೀವಳು ಮೆಲ್ಟ್ ಆಫ್ ಫುಲ್ಲು ನಮ್ಮ ಪಿಯುಸಿದ ಮಾತ ಫ್ರೆಂಡ್ ಮಕ್ಕಳ ಕಾಕಜಿ ಕೊಡ್ದಾತೆ ನಿಕ್ಕೋಲೆ ಬಾಕಿ ಇತ್ತಲೆ ಗುರು ಎಂಕಿನಿಂದ ಒಂಜಿ ವಿಷಯ ಪಂಡಿರ್ತಡು ಗುರು ವಿಷಯ ದಾದ ಪಂದು ಮದ್ಮೆಲ್ಲ ದುಮ್ನಾನಿ ಅಂತ ಪನ್ಪೆ ತೂಕ ಉಪ್ಪ ಮಡ ಯಾನ್ ಪಂದ್ರ ಪ್ರಯತ್ನ ಬರ್ಪೆ ಇದೆಲ್ಲ ಬಂದ್ರೆ ಟ್ರೈ ಮಾಡ್ಕೊ ಅವೇ ರಂಜು ಇನ್ನಿಂದ ಇಲ್ಲದ ಬಂದದು ಇನ್ನ ಪಪ್ಪಮ್ಮನ ಆಶೀರ್ವಾದದಲ್ಲಿ ನಿಮಗೆ ಮಸ್ತ್ ಖುಷಿ ಆಗುದು ಮತ್ತೆ ಏನು ಬೇಗ ನಮ್ಮ ಮನೆಗೆ ಒತ್ತೊಂಡಿರತ್ತೆ ಹೌದೇ ನಾನೆಲ್ಲ ಫಸ್ಟ್ ನಮ್ಮ ವಿಷಯ ಕೂಡ ಮಾಡ್ತೇನೆ ತಾಯಿ ಬಂದ ಒಕ್ಕನಕ್ಕೆಲ್ಲ ಪ್ರಾಬ್ಲಮ್ ಆಗ ಬರಲಿ ಅಂತ ಸರಿ ನಿಮ್ಗೆ ಜುಲೈ ಬೇಡ ಕಾಸು ಬಂಗಾರ ಹಿಡಿದ್ರೆ ನಿಜವಾದ ಪ್ರೀತಿ ಇದ್ದಂಗೆ ನನಗೆ ಸಾಧ್ಯ ಇಚ್ಚಿ ಪಪ್ಪ ಎಂಕ್ ಬಂದೆ ಕಾದು ಜೀವ ಐತ ಕೈತಲೆ ಪೂರಿ ಆಪುಜಿ ಬಂದು ಪಡಿ ಬುಕ್ಕ ಈ ಕಾಸು ಬಂಗಾರ ದಾಯಗ ಏನಕ್ಕೋಸ್ಕರ ಪಪ್ಪ ಮನೆ ಬಂದ ಕುಲದ ಎಲ್ಲ ಜನ ಮದಿಮೇಳ ಹಾಕೊಂಡು ಯಾರು ಮದಿಮೇಳ ನಾಡ ಅವು ಇರೇನ್ ಮಾತ್ರ ಆ ಎಂಟು ತಾಳಿ ಕಟ್ಟಿದ ತಕ್ಷಣ ಉಂಟಲ್ಲ ಯಾರು ಇದಕ್ಕೋಸ್ಕರ ಕಾದು ಬರಲ್ಲ ಮುಂಚೆ ವೇಳೆ ಆಯ್ತು ತಾಳಿ ಕಟ್ಟಿ ಬಂದಾಗ ಆ ಕ್ಷಣನೇ ಯಾರು ಸುಸೈಡ್ ಮಾಡ್ತೀರ ಏನೆಲ್ಲದು ಕಾರ್ ಡ್ರೈವರ್ ಅದು ಬೈದರತ ಎಲ್ಎನ್ಸಿ ಎಲ್ಲ ಪುನಃ ಡ್ರೈವರ್ ಇದೆ ಮುಂಚೆ ಎಂದ ಮಾಡಿಸಿದ ಅರ್ಥ ಬಂತು ಎಂಕ ನೀರು ಬದುಕಿನ ಶಕ್ತಿ ಇಚ್ಚಿಯ ಎಂದ ಕಣ್ಣಿದ್ರೆ ಇಂದ ಮನೆ ಮೇಲೆ ಆಡ್ ಹುಡುಕಿ ಎಂದ ಮಿತ್ ನಂಬಿಕೆ ಇದೆಯಲ್ಲ ಒಯ್ಕಿಲ್ಲ ಎಂಗೇಜ್ಮೆಂಟ್ ಆವಡೆ ಈಗ ಬಾ ಎಂಗೇಜ್ಮೆಂಟ್ ನ ಬೊಚ್ಚಿ ರಂಜು ಓರಲ್ಲ ತೋರ್ಪೋಲೆ ರಂಜು ತಾತ ಬಾಲ್ಸಿರುದಿಲ್ಲ